ಕುಡ್ಲ ತುಳು ನಾಟಕ ಕಲಾವಿದರನ ಒಕ್ಕೂಟದ ಮುತಾಲಿಕೆಡು ಲಾಕ್ಡೌನ್ ದಾತ್ರ ಸಂಕಷ್ಟರೂಪನ ರಂಗಭೂಮಿ ಕಲಾವಿದರಿಗೆ ಅರಿ ಸಾಮಾನು ಪಟ್ಟುನ ಬೇಲೆನು ಒಕ್ಕೂಟದ ಅಧ್ಯಕ್ಷರು ಪದಾಧಿಕಾರಿಗಳು ಕರಿ ಕೆಲವು ದಿನಗಳು ಮಂತೊಂದುಲ್ಲೇರು ಐತಾರ ಕಾಂಡಿರ್ದು ಮಧ್ಯಾಹ್ನ ಮುಟ್ಟ ತೊಕ್ಕೋಟು ಕೋಟೆಕರ್ ಬೀರಿ ಕುಂಪಲ ಬಗಂಬಿಲ ಕುತ್ತಾರು ಪರಿಸರಕ್ಕೆ ಪೋದು ತೀರಾ ಸಂಕಷ್ಟರೂಪನ ಕಲಾವಿದರಿಗೆ ಅರಿ ವಿತರಣೆ ನಡಪಾಯಿರು. ಕಲಾವಿದರನ ಒಕ್ಕೂಟದ ಅಧ್ಯಕ್ಷರು ಲಯನ್ ಕಿಶೋರ್ ಡಿ ಶೆಟ್ರ್ ಪಾತ್ರರೊಂದು ಲಾಕ್ಡೌನ್ ದಾತ್ರ ತುಳು ರಂಗಭೂಮಿದ ಕಲಾವಿದರ್ಲ ಇನ್ನು ದಿಂಚ ಬಂಗಡುಲ್ಲೇರು ಅಂಚಾದು ಅಕ್ಲೆಗು ಒಂತಾಂಡಲ ಸಗಾಯ ಆಪನ ದೃಷ್ಟಿಡು ಅರಿ ಪಣವು ಸಗಾಯದ ಬೇಲೆನು ಒಕ್ಕೂಟದ ಮೂಲಕ ಮಂತೊಂದುಲ್ಲ ಪಂಡದು ತೆರಿಪಾಯರು. ನಮಸ್ತೆ. ತುಳು ನಾಟಕ ಕಲಾವಿದರನ ಒಕ್ಕೂಟ ರಿಜಿಸ್ಟರ್ಡ್ ನೆತ್ತ ಅಧ್ಯಕ್ಷ ನಿಲಿಟ್ಟು ಇಂಕನ ಕಲಾವಿದರಿ ಒಂಜಿ ಕೊರೋನಾ ಪಂಪಿನ ಒಂಜಿ ಮಹಾಮಾರಿ ಮಸ್ತ್ ಬಂಗ ಬರ್ತದೆ. ಸುಮಾರು ಮಸ್ತ್ ಸಂಸ್ಥೆದ ನಾಟಕದ ಕಲಾವಿದರಿಗೆ ಬಂಗಡುಲ್ಲೇರು ಅಕಲೇನು ಪೂರ ಮುಖತ್ತ ಭೇಟಿ ಯಾರಂಗಿಗೆ ಆಪುಜಿ ಬಂಡ ಕೊರೋನಾದ ಒಂದು ಇತ್ತಿನ ಹತ್ರ ಲಾಕೌಟ್ అయిన ಹತ್ರ ಕೆಲವು ಅಶಕ್ತ ಕಲಾವಿದರಿಗೆ ಅಕನ ಇಲ್ಲಗೆ ಪೋದು ಎಂಕುಲು ಇತ್ತ ಸುಮಾರು ಒಂದು ಅಲ್ಪ ಕಲಾವಿದರನ್ನು ಭೇಟಿಯಾದ ಅಕಲಿಗೆ ಅರಿ ಅಂಚನೆ ಅಂತ ಕೆಲವು ಪನವರ ಸಹಾಯ ಮಾಡ್ತದೆ ಎಂಕುಲು ಬರ್ತಾ ಇದ್ದೆಂಕುಲು ಕುತ್ತಾರೆ ರಾಜರಾಜೇಶ್ವರಿ ದೇವಸ್ಥಾನದ ಕರೆಕ್ಟ್ ಅಲ್ಪ ಕುತ್ತಾಡು ಕೆಲವು ಕಲಾವಿದರಿದ್ದಾರೆ ಅಕಲಿಗೆ ಮುಖತ್ತ ಭೇಟಿಯಾದ ಅಕಲಿಗೆ ಅರಿತ ಬಕ್ಕ ಪನವರ ಸಹಾಯ ಮಾಡ್ತಾ ನನ್ನ ಏಪ್ರಿಲ್ 14 ಮುಟ್ಟ ಪನೊಂದುಲ್ಲೇರು ಇಂಚಿನ ಅಪ್ಪನಂದು ಗೊತ್ತಿಜಿ ಅಂಡ ನಮ್ಮ ಅವೇನು ಪಾಲಿಸೋದು ಬಂಡ ಲೋಕಗೆ ಒಂಜಿ ಮಲ್ಲ ಮಹಾಮಾರಿ ಬೈದಿನ ಹತ್ರ ನಮ್ಮ ಪ್ರಧಾನಿ ಪಂಡಿಲಕನೆ ನಮ್ಮ ರಾಜ್ಯದ ಮುಖ್ಯಮಂತ್ರಿ ಪಂಡಿಲಕನೆ ನಮ್ಮ ಈ ಒಂಜಿ ನಮ್ಮ ಕಟ್ಟುನಿಟ್ಟಾದ ನಮ್ಮ ಪಾಲಿಸಗ ಇನ್ನು ಬೈಯಾಗೆ ಪ್ರಧಾನಿ ಪಂಡಿಲಕನೆ ರಾತ್ರಿ 9 ಗಂಟೆಗೆ ನಮ್ಮ ಮಾತೆಲ್ಲ ಗುಲ್ಪು ಬತ್ತಾದು ಆರು ಪಂಡಿಲಕನೆ 9 ಗಂಟೆಗೆ ಸರಿಯಾದ ನಮ್ಮ ಬೊಲ್ಪು ಬತ್ತಾದು ಹಾಗೆ ನಮ್ಮ ಮಾತ ಕಲಾವಿದರ್ಲ ಒಟ್ಟುಗುಲ್ಲ ದೇಶದ ಕಷ್ಟ ಸುಖ ನಮ್ಮಲ ಭಾಗ್ಯ ಆವೊಂದುಲ್ಲ ಪಂಪಿನೇನು ನಮ್ಮ ತೋಜಾದ ಕೋರ್ಡು ಬಂಡದು ಪನ್ನೊಂದು ಕಲಾವಿದರಿಗೆ ಸಂಪರ್ಕಿಸಿ ದಾದಾನಲ ಕಲಾವಿದರಿಗೆ ದಾದಾನಲ ಈಗಲಿಗೆ ತೊಂದರೆ ಇತ್ತನ ಪಂಡ ದಿನನಿತ್ಯದ ಒಂಜಿ ಒಣಸು ಗಾವಡು ಇಂಚಿನಾಡಲ ಮರ್ದು ಗಾವಡು ದಾದಾನಲ ತೊಂದರೆ ಇತ್ತು ನಾನು ನಿಕುಲು ಖಂಡಿತವಾದ ಎಂಗಳು ವಾಟ್ಸಪ್ ಎಂಕನ ಒಟ್ಟಿಗೆ ನಿಕುಲು ಕಲಾವಿದರು ಎಂಕನ ಗ್ರೂಪ್ ಉಳ್ಳಾರು ತಿಳಿಪಾಲೆ ಎಂಕನ ಸಂಘಟನಾ ಕಾರ್ಯದರ್ಶಿ ಮಧು ಕಲ್ಲಡ್ ಕೊಲ್ಲೇರು ಅಂಚನೆ ಧೀರಜ್ ನೀರುಮಾರ್ಗಿ ಒಲ್ಲೇರು ಬಕ್ಕ ಮೋಹನ್ ಕೊಪ್ಪರ ಇಂಗುಲ ಅಕಲ ನಂಬರ್ ಕೊಡ್ತಾ ನಿಕುಲು ಸಂಪರ್ಕ ಮಲ್ಪಲೆ ಖಂಡಿತವಾದ ನಿಕಲ್ನ ಕಷ್ಟಕ್ಕೂ ಎಂಗುಲು ಕೂಡಲೇ ಸ್ಪಂದನೆ ಕೊರಪ ಬಂಡದು ಈ ಪೊತ್ತರು ಪನ್ನೊಂದು ಮಾತಿರಲ್ಲ ఆయన ತಾಳ್ಮೆಡುಪ್ಪಲೆ ಇತ್ತ ಕಷ್ಟಪತ್ತಂದ ನೆಕ್ಸ್ಟ್ ನಮ್ಗೆ ಸುಖ ದುಃಖ ಖಂಡಿತ ಏರ್ಲ ದಾಲ ಬೇಜಾರು ಮಲ್ಪಂದೆ 14 ದಿನ ನಾನು 10 ದಿನ ನಿಗೂ ಗಟ್ಟಿ ಮಾಸ ಇಲ್ಲಡೆ ಕುಲ್ಲು ಪಿದಾಯ ಪೋಚಿ ಪಂಡದು ನಿಖಿಲ ನನ್ನವರೇ ಅನ್ನ ಪನ್ನೊಂದು ಏನಾರ ರಡ್ಡು ಬಾಧೆ ಉಂಟಾವೆ. ಜೈ ಹಿಂದ್, ಜೈ ಕರ್ನಾಟಕ, ಜೈ ರಂಗಭೂಮಿ. ತುಳು ನಾಟಕ ಕಲಾವಿದರನ ಒಕ್ಕೂಟದ ಸಂಘಟನಾ ಕಾರ್ಯದರ್ಶಿ ಮಧು ಬಂಗೇರ ಕಲ್ಲಡ್ಕಲ ತಂಗಲ್ನ ಸೇವಾ ಕಾರ್ಯಕ್ರಮದ ಬಗ್ಗೆ ಪೊಲಬು ಕೊರಿಯರು ಬಂದುಲೆ ತುಳು ನಾಟಕ ಕಲಾವಿದರ ಒಕ್ಕೂಟ ರಿಜಿಸ್ಟರ್ಡ್ ಕುಡ್ಲ ಮುಂದೆತ್ತ ಆಶ್ರಯಡು ಇನಿ ಬಂಗಡಿತ್ತನಂಚಿನ ಕಲಾವಿದರಿನ ನಾಡ್ದು ಅಲ್ಪ ಓಲುಪುರ ಕಲಾವಿದರೆಲ್ಲ ಅಕ್ಲ ಇಲ್ಲಡೆ ಹೋದು ಇನಿ ಅರಿಪಟ್ಟೊಂದುಲ್ಲ ಅಂಚನೆ ಪನವದ ಸಕಾಯಲ್ಲ ಕೊರೊಂದುಲ್ಲ ಮಸ್ತ್ ಜನ ಕಲಾವಿದರ ನಾಡೆ ನಮ್ಗೆ ಮುಟ್ಟಾರ ಅದು ಎರಡಲ ಬಂಗಡಿ ಕಲಾವಿದರು ಇತ್ತೇರ್ ನಾಡ ದಯಮಲ್ತದ ಎಂಕ್ಲೆ ತೆರಿಪಲೆ ಖಂಡಿತವಾದ್ಲ ಎಂಕ್ಲೇರ್ದ ಆಪನ ಹೆಂಚಿನ ಸಹಾಯ ನಿಕ್ಲ ಮಲ್ಪಾರ ಆಪುಂಡ ಅವಿನೆಂಕ್ಲ ಮಲ್ಪ ಅಂಚನೆ ಇನಿ ರಾತ್ರಿ 9 ಗಂಟೆಗೆ ನರೇಂದ್ರ ಮೋದಿಲು ಪಂಡಿಲಕನೆ ದೀಪ ಅರ್ಲವನ ಮೂಲಕ ನಮ್ಮ ಆರು ಪಂಡಿನ ಪಾತ್ರನ ಪಾಲಿಸುವಾಗ ನಮ್ಮ ಮಾತೆರ್ಲ ಆರ್ನ ಒಟ್ಟಿಗೆ ಉಲ್ಲ ಪಂಪನ ಭರವಸೆನ ನಮ್ಮ ಈಡೇರಿಸಾಗ. ಜೈ ಹಿಂದ್, ಜೈ ಕರ್ನಾಟಕ. ತುಳು ನಾಟಕ ಕಲಾವಿದರನ ಒಕ್ಕೂಟದ ಪದಾಧಿಕಾರಿಗಳು ಸರ್ವಶ್ರೀ ಮೋಹನ್ ಕೊಪ್ಪಾಳ, ಧೀರಜ್ ನೀರ್ಮಾರ್ಗ, ಗಿರೀಶ್ ಪಿಲಾರ್, ಕಿಶೋರ್ ಡಿ ಕೆ ಈ ಪೊರ್ತುಡು ಒಟ್ಟಿಗೆ ಇದ್ದೇರು.